ಗಿಫ್ಟ್ ವ್ಯಾಲೆಂಟೈನ್ಸ್ ಡೇ ಗಿಫ್ಟ್ ಅನ್ನ ಕನ ಇದೆ ಮತ್ತೆ ಈಗ ಡ್ರೆಸ್ ಪರ್ಚೇಸ್ ಮಾಡ್ಕೊಂಡು ಹೆಂಗೆ ಇದು ಮಾರ್ಕೆಟ್ ಹೋಗುದಿಲ್ಲ ಈಗ ಸ್ವಲ್ಪ ಒಂದು ಏಪಲ ಏನು ಇನ್ನೂ ವ್ಲಾಗ್ ಮಾಡ್ಕೊಂಡು ಬಟ್ ಹಿಂಗೆ ಟೈಮೇ ದಿಕ್ಕುಜಿ ಒಂಜಿ ಮುಜಿನಾಲ್ ವೀಡಿಯೋಸ್ ಉಂಡೆ ನೆಟ್ ಅಂಚೆನೇ ಉಂಡು ಅವ ಎಡಿಟ್ ಮತ್ತಿನ ಹೆಜ್ಜೆ ಸೊ ಇದು ಇನಿ ಎಲ್ಲೇ ವ್ಯಾಲೆಂಟೈನ್ಸ್ ಡೇ ಇನಿ 13 ಸೊ ಇನಿತ ವ್ಲಾಗ್ ಗ್ಯಾರಂಟಿ ಅನ್ನು ಎಡಿಟ್ ಮಂತ್ ಪಾಡ್ವೆ పోయి మార్కెట్ అల్ప అన్న తోచిపోయానికి ఇచ్చి నుంచి ఓయ్ అలా మెజో ఓయ్ ఇంకులు రోజ్ ఎత్తుండే రోజ్ ఎత్తుండే ఒక ಅದೊಂದು ಪ್ಲಾಸ್ಟಿಕ್ಲ ಅಂಗಿದೆ ಅಂಗಿ ಎತ್ತುಂಡೆ ನಾನು ಲೋತ್ರು ಓನ ಆಶಿತೆ ಮೇ ನಾನು ಇಂಕ್ಲು ಅಂಗಿದೆ ತುಂಡ ಉಲ ಮಾರ್ಕೆಟ್ ಹೋದೆ ಇಂಕ್ಲು ರೋಡ್ ಇಂಕ್ಲಿ ಮಿಸ್ ಆದು ದಾಂಡೆ ಶಾಪಿಂಗ್ ಆಂಡೆ ನಾನು ಲಾಸ್ಟ್ ಕೊಂಚ ಗನ್ವೀರ್ ಕೊಂಚ ಬಾಲ್ ಎತ್ತುಂಡೆ ಗೊಬ್ಬರೆ ಅಯ್ಯಮ್ಮ ಗೊಬ್ಬರೆ ಬೋರ್ಡ್ ಬಂಡೆ ಇತ್ತೆ ಯಾನು ಫ್ರಾನ್ಸಿಸ್ ಕನ್ನಡ ಅಲ್ಪ ಪೋಯಲ್ ಡ್ರೈವರ್ ಅಂಚಿಪೋಯಿ ಮತ್ತೆ ಮುಲ್ಪಡ್ದು ಪೋಯ್ ನಾನು ಇಲ್ಲ ಪೋದ್ ನಿಕ್ಲೆ ತೋರಿಸ್ಕೊಳ್ದು ಆದದ್ದೆ ತೊಂದೆ ಬಂದು ಲೆಟ್ಸ್ ಪ್ಲೇ ಅಗೇನ್ ಇಲ್ಲ ಪೋಯ್ಬೇಕು ಓಕೆ ಇತ್ತೈತಿ ಇಲ್ಲ ಪೋದು ಓಕೆ ಗುಡ್ ಬಾಯ್ ನಡ್ದಿಲ್ಲಂದೆ ಖುಷಿ ಅಂಡೆ ಬಾಬೇರೆಗ ಖುಷಿ ಅಂಡೆ ಹಾಂ ಯು ಲೈಕ್ ಇಟ್ ಸೊ ಏನು ರಿಂಚ ಇಲ್ಲ ಗ್ಯಾನ್ ಈತ ಅದೇ ತೊಂಡೆ ಎಕಡೆ ನಿಕ್ಲಿಗ್ಯಾನು ಬೇರೆ ತಂದು ಗಿಫ್ಟ್ ತೋರಿಸ್ಪಾಯ ಅವೇ ನಾನು ನಿಕ್ಲಿ ಇತ್ತೆ ಮುಪ್ಪ ಮಿತ್ತು ಪಾಡ್ವೆ ಈಜಿನ ಬೊಕ್ಕ ಏನು ನಮ್ಮ ಬೇರೆ ಗಿಫ್ಟ್ ಕೊರೋನಾಗೆ ನಿಕ್ಲೆ ತೋರಿಸ್ಪಾವೆ ಸೊ ಫಸ್ಟ್ ಏನು ಮುಲ್ಪ ದಾದದೆ ತೊಂದೆ ಇನ್ನೇನು ಫಸ್ಟ್ ತೊಂಡೆ ಏನು ಫಸ್ಟ್ ಮಾರ್ಕೆಟ್ ಹೋದಿತ್ತೆ ನಾ ವೆಜಿಟೇಬಲ್ ಮಾರ್ಕೆಟ್ ಲಾಸ್ಟ್ ಟೈಮ್ ನಿಕ್ಲಿಗೆ ನಾನು ಯೂಟ್ಯೂಬ್ ತೋರಿಸ್ಪಾದಿತ್ತೆ ಮಲ್ಲ ಮಾರ್ಕೆಟ್ ಬಂದು ಅಡೇ ಹೋದಿತ್ತೆ ಅವ್ಲು ಹೆಂಗೆ ಮಸ್ತ್ ನಾಡ್ದು ಒಂಜಿ ಟಾಪ್ ತಿಕ್ಕಣಿದ್ದು ಕೈ ನೆತ್ತ ಕೈ ಇಂಚ ಸೈಡ್ ಇನ್ನೊಂದು ಒಂಜೇ ಪೀಸ್ ಇತ್ತಿನಿಂದು ತಿಕ್ಕಿ ಜಂಗ್ ಬೇತೆ ಸೊ ಇನ್ನೊಂಜಿ ಇದೆ ತೊಂಡೆ ಬ್ಲ್ಯಾಕ್ ಕಲರ್ ಅವ ಆಯ್ತೊಕ್ಕ ಇನ್ನು ಬಾಲೆಗೆ ಅಂದೆ ತೊಂದು ರೆಡ್ ಸಾಕ್ಸ್ ಸ್ಕೂಲ್ಗೆ ಹೆಂಗೆ ಸಾಕ್ಸ್ ಇಜ್ಜಂಡು ಆಗ ಮೂರು ತಿಕ್ಕೊಂಡೆ ಇಜ್ಜಂಡು ಆಯ್ನ ಸೈಜ್ ತಿಕ್ಕೊಂಡಿದ್ದಂಡು ಬೊಕ್ಕ ಮಸ್ತ್ ಬಂಗ ಹಣ ಕಾಸು ಜಾಸ್ತಿ ಕಾಸು ಮುಲ್ಪ ಇದು ವ್ಯಾಲೆಂಟೈನ್ಸ್ಗೋಸ್ಕರ ಹಿಂಗೆ ತಿಕ್ಕೊರು ನನ್ನ ಹಸ್ಬೆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮೇರೆ ಬೊಕೊಂಜಿ ಇದು ತೆತ್ತೊಂಡೆ ಒಂದು ನೆತ್ತೊಟ್ಟಿಗೆ ಯಾನು ಬ್ಲೂ ಕಲರ್ ಸ್ಕರ್ಟ್ ಒಂಜಿ ದೆತ್ತೊಂಡೆ ಬ್ಲೂ ಕಲರ್ ಸ್ಕರ್ಟ್ ಸೊ ಐತೊಟ್ಟಿಗೆ ಅವೇನು ಪಾಡ್ರೆ ಅಂದಿತ್ತೊಂದು ನಾನು ಇಂದು ಸೊ ನೆತ್ತೊಟ್ಟಿಗೆ ಇಂದು ಶೋಕ್ ತೋಜೊಂದು ಅದಕ್ಕೋಸ್ಕರ ಅವಿಂದೆ ತೊಂದರೆ ಚಾಕಿ ಬೋರ್ಡ್ಗೆ ಗನ್ವೀರ್ಗೆ ಬೊಕ್ಕೊಂಜಿ ಇಂದು ಮಸ್ತ್ ಎಂಕುಲು ದಾದ ಏನಿಪಂಡ ಒಂಜಿ ಮಾರ್ಕೆಟ್ ಬೋದು ಕುಡೊಂಜಿ ಮಾರ್ಕೆಟ್ ಪೋಯ ಬಟ್ ಅವ್ಲು ದಾದ ಏನಿಪಂಡ ಎಂಕ್ಲಿಗೆ ರೂಟ್ ತಪ್ಪಿನಿ ಡ್ರೈವರ್ ಎಲ್ಲ ಬಾಲೆಲ್ಲ ಒಂಜಿ ಕಡೆ ಇಟ್ಟಿತ್ತೇರು ಪಂಡ ಬೇತೆ ಕಡೆ ಪಾರ್ಕ್ ಮಂದಿತ್ತೇರು ಐತುಲ ಪೋಯರ ಸ್ವಲ್ಪ ಐತುಲೆ ನಡ್ತೊಂದೇ ಪೋಡಾಪುಂಡು ಅದಕ್ಕೋಸ್ಕರ ಅಕ್ಕುಲು ಐತುಲೆ ಇತ್ತರು ಎಂಕ್ಲು ನಡ್ತೊಂದು ಪೋಯ್ನಿ ಅಲ್ಲ ಕುಡೊಟ್ಟಿಲ್ಲ ಸೊ ಒರಿ ಜೀನ್ಸ್ ಟಾಪ್ ಬೋರ್ಡ್ ಬಂದಿತ್ತೀನಿ ಸೊ ನಾನು ಉಲೆ ಪೋದು ಎಂಕ್ಲೆ ಓಲ್ ಪೋಯಾಂದೆ ಗೊತ್ತಿಜಿ ಇಂದು ಐತ ಉಲಾಯ್ ಪೋದು ಎಂಕ್ಲಿಗೆ ಇನ್ನು ತಿಕ್ಕಿನಿ ಸೊ ಇಂದುಲ ಶೋಕೊಂಡು ಸ್ಕರ್ಟ್ ಇಂದುಲ ಒಂದು ಪೀಸ್ ಇತ್ತು ನೆಟ್ ಪ್ಲೇನ್ ಬ್ಲ್ಯಾಕ್ ಇತ್ತು ಪ್ಲೇನ್ ಬ್ಲ್ಯಾಕ್ ಹೆಂಗೆ ಬೊಚ್ಚಿಂದಾಂಡು ಅದಕ್ಕೋಸ್ಕರ ಇಂದು ಐಕ್ ರೆಡ್ ಕಲರ್ ಟಾಪು ಇಂದು ಬೊಕ್ಕದಾದ ಬೊಕೊಂಜಿ ಬೆಲ್ಟ್ ಇದೆ ತೊಂಡೆ ನಾನು ಲಾಸ್ಟ್ ಟೈಮ್ ನಿಕ್ಲೆಗ್ ಪನ್ನಿತ್ತೆ ನಿವ್ಯರ್ ಗೊಂಜಾನ ಬೇರೆ ಇಂಕ್ ಸೆಲೆಕ್ಟ್ ಮಂತಿತ್ತೇರು ಬಂದು ಸೊ ಐಕ್ ಆಪುಂಡು ಪಂದೆ ತೊಂಡೆ ಐಕ್ ಬೆಲ್ಟ್ ಪಾಡೋಲಿ ಪನ್ಪುಣ್ಣಕ್ಕೆ ನೀನೇನು ಬೆಲ್ಟ್ ಇದೆ ತೊಂಡೆ ಒಂಜಿ ಬೊಕೊಂಜಿ ಟಾಪ್ ದೆ ತೊಂಡೆ ವ್ಯಾಲೆಂಟೈನ್ಸ್ ಡೇಗೆ ಟಾಪ್ ಇದು ಗನ್ವೀರ್ನ ಬಾಲ್ ಇದು ಗನ್ವೀರ್ಗೆ ಗೊಬ್ಬರ ಕಂತಿ ನಾನು ಸೊ ನೆಟ್ ಇನ್ನೇನು ಒಂದು ಪಂಡಲ್ಲ ಗಾಳಿ ಪಾಡ್ನಾನ ಒಂದು ಪಂಡಲ್ಲ ಕೊಡಿ ಪುಂಡ ಸೊ ಈ ಟ್ಯಾನ್ ದೆತ್ತೊನ್ನಿ ಸೊ ಇಂದು ಲಾಗ್ ನ್ಯಾನಿಕ್ಲೆ ಕಂಟಿನ್ಯೂ ಮನ್ಪೆ ಬೊಕ್ಕ ಮುಟ್ಟ ಕಂಟಿನ್ಯೂ ಮನ್ಪೆ ಈ ಲಾಗ್ನ
ತೂಲೆ ಈ ವಿಡಿಯೋ ಇಷ್ಟ ಅಂಡ ಶೇರ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾ ಬಿಡ ಬಲೆ ಸೊ ಆಯ್ತು ಬೊಕ್ಕ ಯಾನ ಓಕೆ ಪೋಲೆ ಚಪ್ಪಲ್ ದೇತುಂಡೆ ಬಾಲೆಗ್ ಒಂದು ಗಬಿಗೆ ಚಪ್ಪಲ್ ದೇತುಂಡೆ ನಾನು ಇಂಚ ಅಂಚಿ ಮುಲ್ಪ ಪಿದೆ ತಿರ್ತು ಪೋನ ಗಾಯಗ್ ಸ್ಲಿಪ್ಪರ್ ಅವು ಜಾರುಂಡೆ ಇಪ್ಪತ್ತು ಬಾಬು ಯು ಲೈಕ್ ಇಟ್ ಇದು ಪಾಡ್ತುಲೆ ಚಪ್ಪಲ್ ದೇತುಂಡೆ ಬೊಕ್ಕ ಇಂಡಿಯನ್ ಹಸ್ಬೆಂಡ್ಗೆ ಅರಡು ಉಂಡು ಚಪ್ಪಲ್ ನಿಜ ಇಲ್ಲೆರಡು ಪಾಡು ಇಂಚಿನ ಚಪ್ಪಲ್ ಉಂಡು ಇಂಡಿಯಾ ಪತ್ತೊಂಬೈದನ ಎಂಕ ಅವು ಇಷ್ಟ ಅಂಡ್ ಮಸ್ತ್ ಅವು ಒಂಚೂರು ಬ್ಲೂ ಅವು ಮಸ್ತ್ ಡಲ್ಲು ತೋಚುಂಡು ಕಲರ್ ಡಲ್ ಅದನ್ನು ಸೊ ಅದಕ್ಕೋಸ್ಕರ ಇಂದೇ ತೊಂದಿನಿ ಸ್ಮೂತ್ಲು ಉಂಡು ಅದಕ್ಕೋಸ್ಕರ ನೀನು ಅಂದೆ ತೊಂದಿನಿ ಇಂದು ಅರೆಗೆ ಅಂತೆ ಪಂತಿಜಿ ಇಂದು ನಾನು ಎಲ್ಲೇ ನಾನು ಅಪ್ಲೋಡ್ ಉಂಟು 14th ಫೆಬ್ರವರಿ ಶೋಕುಣೆ ಬಲ್ಲ ವಾ ಅವು ಉಲ್ಟಾ ಮಾಡ್ತಾರೆ ಇದು ಅಂಚಿಂಚು ಪಾಡು ಸರಿ ಪಾಡ್ಲೆ ಸೊ ಇಂಡಿಯಾ ನಾನು ಅರೆಗೆ ತೊಂದಿನಿ ಇಂದು ಲಾಗ್ ಎಲ್ಲೇ ಫೆಬ್ರವರಿ 14th ಏನು ಪಾಡುವೆ ಇನ್ನಿತ ಪಾಡ್ನಾರೇ ಗೊತ್ತಾಗ್ಬೋದು ಅದಕ್ಕೋಸ್ಕರ 14th ಎಲ್ಲೇ ಪಾಡುವೆ ಇನ್ನೇನು ಸೊ ಏರ್ ಮಾತು ನಲ್ಲ ಲೈಕ್ ಮಂತಿಜಾರು ಏರ್ ಪೊಸತು ಇತ್ತೆ ತೊಗೊಂಡ್ರೆ ಲಾಗ್ నాకు ಪ್ಲೀಸ್ ಲೈಕ್ ಮನ್ಪ್ಲೆ ಓಕೆ ಶೋಕುಂಡೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ನ ಜನ ಒಂಚೂರು ಅರ್ಧ ಬಸ್ಸಿದ ಜನ ಹೆಂಗೆ ಗೊತ್ತಿತ್ತು ನಕ್ಲೆ ಅರ್ಧ ಬಸ್ಸಿದ ಜನ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂದುಲ್ಲೇರು ಸೊ ಅಂಚೆ ಒಂಜಿ ಮನ್ಪೋಚಿ ತೂವೊಂದುಲರು ಎಂದು ಸಬ್ಸ್ಕ್ರೈಬ್ ಮಂತದ್ದು ತೂಲೆ ಸಪೋರ್ಟ್ ಮನ್ಪ್ಲೆ ಈತನೇ ಟೈಮ್ ಒಂಚೂರು ಬಿಸಿ ಇತ್ತೆ ಒಂಜಿ ತಿಂಗಳು ನಾನು ಲಾಗ್ ಮನ್ ಬಂದೆ ಅದಾದ ಪಂಡ ಟೈಮಿಂಗ್ ತಿಕ್ಕೊಂದಿಜಿ ನಾ ಬೇಲೆದಲ್ಲಿ ಇಜ್ಜಲ್ ಮುಲ್ಪ ಸೊ ಅಲ್ಲಿ ನಂದೇ ಇದೆ ಅಂಚದಿಪ್ಪನಾಗ ಬೇಲೆ ಮಂತನ ಹಿಂಗೆ ಆಪುಂಡು ಸಾಧಾರಣ ಕಾಂಡೇರ್ದು ಒಂಜಿ ಹೆಣ್ಮಗನ ಬಿಟ್ಟ ಬಾಲೆದ ಆಪುಂಡು ಕಾಂಡ ಅಜೆಂಡಲಕ್ಕ ನಾನು ತಿಂಡಿ ಆಗ ಮಧ್ಯಾಹ್ನ ಕೊಟ್ಟು ಟಿಫಿನ್ ಬೊಕ್ಕ ಬೇರೆಗೆ ತಿಂಡಿ ಪಂದು ಅವೇ ಆಪುಂಡು ಅದಕ್ಕೆ ಮೇನ್ ಕಡಪುಡ್ದಕ್ಕೆ ಎನ್ನ ಬ್ರೇಕ್ಫಾಸ್ಟ್ ಅದು ಯಾನ್ ಬೊಕ್ಕ ಕಜ್ಜಿ ಪಾನ್ ಕುಲ್ದು ಮಾತಾದನ 12 ಗಂಟೆ ಆಪುಂಡು ಅದಕ್ಕೆ ಒಂಚೂರು ಪ್ರತ್ಯೇಕ 2 ಕಾಲ್ ಇತ್ತಿನ ಪಾತಿರ್ವೆ ಈ ಜಿನ್ನ ಅಂಚೆ ದಾದನ ಒಂಜಿ ಬೇಲೆ ಮಂತೊಂದಿಪ್ಪೆ 3 ಗಂಟೆನ ಬಾಲೆ ಬರ್ಪೆ ಬಾಲೆ ಬತ್ತಿಪ್ಪ ಕೂಡ ಬಿಸಿ ಆಪೆ ನಾನು ಹೋಮ್ವರ್ಕ್ ಮುಂದೆ ನಾಯ್ ಕಲ್ಪ ನೈಟ್ ಬಿಸಿ ಆಪೆ ಸೊ ಅಂಚೆ ಒಂಚೂರು ಬಿಸಿ ಆಯೆ ಬೊಕ್ಕ ಕಂಟೆಂಟ್ ಆತದ ಅಲ್ಲ ಇಜ್ಜಂಡು ಸೊ ಇಂಕ್ ಮನಸ್ಸಿಜ್ಜಂಡು ಕಿಚನ್ದಾನೆ ಮನ್ಪೆರೆ ಅದಕ್ಕೋಸ್ಕರ ಮನ್ಪಿಜ್ಜಂಡು ಹೋದ್ವಲ್ಲ ಬೇಗ ಸೊ ಇತ್ತೆ ಅದಕ್ಕೋಸ್ಕರ ಮಂತಿದ್ದೆ ನಾನು ಲಾಗ್ ತುಕ ನನ್ನ ಕಂಟಿನ್ಯೂ ಮನ್ಪೆರ ಬೊಕ್ಕ ಏನಿರ್ಲ ಇತ್ತೆ ನನ್ನ ವ್ಯಾಲೆಂಟೈನ್ಸ್ ಡೇಗೆ ಏನು ಮನ್ಪುಂಡು ಮೂರನೇ ಒಂಜಿ ಲಾಗ್ ಮಂತೆ ಆಯ್ತಲ್ಲ ಪಾರ ಜಮೀನ್ಲ್ಯಾಂಡ್ ಡಿಲೀಟ್ ಮಂತೆ ಬುಡ್ಚ ಅವು ಲಾಗ್ ಬಂದು ಹೋಯ್ತ ದಹಿ ವಡೆ ಮಂತಿತ್ತೆ ದಹಿ ಸೊ ನನ್ನ ನೆಕ್ಸ್ಟ್ ಬೊಕ್ಕ ನಿಕ್ಲಿಗೆ ಏನು ತಿಕ್ವೆ ನೈಟ್ 12 o'clock ಏನು ತಿಕ್ವೆ ನಿಕ್ಲಿಗೆ ಇಂಕಲ್ದ ರೆಡಿ ಮಂತ್ ಹೋಗಿಲ್ಲ ಬಲೂನ್ ಮದ ಬ್ಲೋ ಬಂತು ಹೋಗಿಲ್ಲ ಹತ್ರ ಬಾರಿ ಲಕ್ಕಿ ನಾವು ಒಂಜಿ 2-3 ಬಲೂನ್ ಕೂಡ ದಾಂಡು ರೆಡಿ ಆಯ್ತಾನೆ ಎಂಕ್ಲು ಈ ಸರ್ತಿ ಅವಳು ರೂಮುಡ್ ಬಂತು ನಿಜ ಬಾಲೇಜಿ ಇದೆ ಅದಕ್ಕೋಸ್ಕರ ಅಂಕ್ಲು ಮುಲ್ಪ ಬಂತಂದ ಡ್ರೆಸ್ಸಿಂಗ್ ರೂಮುಡು ಐತೆ ಟೈಮ್ ಏತಾಯಿನಿ ಪಂಡ 11 o'clock 1 hour ಉಂಡು ಐಬಕ್ಕ ಹೇರ್ ಕಟ್ಟಿಂಗ್ ಕೇಕ್ ಕಟ್ಟಿಂಗ್ ಮಾಡ್ಪುಗ ರೆಡಿ ಆಯಿತು ಕೇಕ್ ಇಲ್ಲಿ ನೋಡಿ ಹ್ಯಾಪಿ ವ್ಯಾಲೆಂಟೈನ್ಸ್ ಡೇ ಇಟ್ಸ್ 12 o'clock already ಇನ್ನೊಂದು ವಿಡಿಯೋ ಹಿಂಗೆ ಮಸ್ತ್ ಇಷ್ಟ ಅಂಡು ಬಲೂನ್ದ ಸ್ಲೋ ಮೋಷನ್ ಬೇರ್ದೇದ್ನ ಮಸ್ತ್ ಇಷ್ಟ ಆಯ್ನ ವೀಡಿಯೋ ಎಂಕಿಂದು ಒಂಚೂರು ಅಂಚಿಂಚ ಆದಿಪ್ಪು ನಾನು ವೀಡಿಯೋ ಪಾಡ್ದಿದ್ದೇನೆ ಕೆಲವು ಗೊತ್ತಿಜ್ಜಿ ಕೆಲವರ ಮೊಬೈಲ್ದ ಪ್ರಾಬ್ಲಮ್ ಹಾಕೊಂಡು ಕರೆಕ್ಟ್ ಎಡಿಟ್ ಮಾಡ್ತಿಪ್ಪ ಬಟ್ ಅವು ವೀಡಿಯೋ ಮತ್ತು ಅಪ್ಲೋಡ್ ಆದನಾಗ ಬೇತೇನೆ ಬರ್ತಿಕೊಂಡು ಒಂದು 2-3 ಸರ್ತಿ ಅಂಚೆ ಮಂತನೂ ಸರಿ ಆಪುಜ್ಜಿ ಅಂಚೆ ಕೆಲವರ ಯೂಟ್ಯೂಬ್ದ ಪ್ರಾಬ್ಲಮ್ ಆದಿಕೊಂಡು ಸೊ ಹಿಂಗೆ ಮಸ್ತ್ ಇಷ್ಟ ಆಯ್ನಂಚಿಂದು ಬಲೂನ್ಸ್ ಮಸ್ತ್ ಇತ್ತು ನಲ್ಪ ಫುಲ್ ವಾರ್ಡ್ರೋಬ್ ಫುಲ್ ಬಲೂನ್ಸ್ ಇತ್ತಂಡು ಹಿಂಗೆ ಮಸ್ತ್ ಇಷ್ಟ ಆಯ್ನಂಚಿನ ಕ್ಲಿಪ್ಸಿಂದು ಸೊ ನಾನು ನೆಕ್ಸ್ಟ್ ತೂವೊಂದು ಪೋಲೆ ನಾನು ವೀಡಿಯೋ ಪಾಡೊಂದು ಪೋಪೆ ಎಂಜಾಯ್ ಮಾಡ್ಲಿ ಸೊ ಇಂದು ಎಂಗ್ಲ ಫೈನಲ್ ಲುಕ್ ಬಲೂನ್ಸ್ ಇದು ಮಂದಿತ್ತ ಫುಲ್ ಇತ್ತು ಬಟ್ ಫುಲ್ ಬ್ಲೋ ಮನ್ಪೆರ್ ಪೂಜೆ ಅವು ಮಸ್ತ್ ಬೇನ ಉಂಟು ಬ್ಲೋ ಮನ್ಪೆರೆ ಆ ಒಂಜಾನು ಅದಕ್ಕೋಸ್ಕರ ಇಂದು ಮನದನ್ನೆಂತು ಬಾಲ್ಯವೇನು ಬುಡಪ್ಪೆ ಅದಕ್ಕೋಸ್ಕರ ಚೂರಿ ಯಾವ ನಿಂಕ್ಲೆ ಕಾಣಿ ಇಂದು ಕೇಕ್ ಮಸ್ತ್ ಟೇಸ್ಟ್ ಆದಿತ್ತು ವೆನಿಲಾ ಫ್ಲೇವರ್ ಇಂದು
ಇಂಕ್ಲೆ ಇಪ್ಪಲ ಅರಡನೇ ಪನ್ಪುನು ಬೆಸ್ಟ್ ಕೇಕ್ ಪಂದು ಮುಲ್ಪ ಮನ್ಪುನಾರು ಕೇರಳದಾರಾರು ಸೊ ಅರಡ ಪನ್ಪುನು ಟೇಸ್ಟ್ ಮಸ್ತ್ ಎಡ್ಡೆ ಮನ್ಪೇರು ಹ್ಯಾಪಿ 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 ಓಕೆ Happy Valentine's Day. ಇಟ್ಕೊಡಿ ಇಟ್ಕೊಳ್ಳಿ ನೇಲ್ ಪಾಲಿಶ್ ಅತ್ತಲ್ಲ ಕಪ್ಪತಿ ఉంది ನೇಲ್ ಪಾಲಿಶ್ ಗಿಫ್ಟ್ ಕೊಡಿ ಈ ಕಣ್ಣದ ತಕೊಡಿ ಓಡು ಈ ಕಣ್ಣದ ತಕೊರು ಹೂ ಕೊಡ್ತೀನಿ ಈ ಕಣ್ಣದ ತಕೊರು ಬನ್ನಿ ಅಂಗಿ ಓಡು ಎನ್ನ ಪಾಪಿ ದಾದಿ ಉಂಡು ఇక్కడ ఓపెన్ ఉంది ఓపెన్ అది డాయ్ తూతినానల్లే చెక నాన్నగా ఓడు ಓಡು ಎన్ని ಮಂತ ಓಡು ಬನ್ನಿ ಓಡು ಮೂಲಿ ಇದು ಡಬ್ಬಿ ಈ ದೆಪ್ಪುಂದ ಕೊರಬೇಕು ಈ ರೋಸ್ ನಿಮ್ಮಲ್ಲಿ ವಿದ್ಯೆ ಮಗಡೆ ಓಕೆ ಹ್ಯಾಪಿ ವ್ಯಾಲೆಂಟೈನ್ಸ್ ಡೇ ఓకే వీడియో ఏం ముప్పకంపాయి ఆకుకూరలు వచ్చి నేను దెప్పు నేను ಗುಡ್ ಮಾರ್ನಿಂಗ್ ಗಾಯ್ಸ್ ಫೆಬ್ರವರಿ 14th ಸೊ ಇತ್ತಾನ ಅರಿತ ರೊಟ್ಟಿ ಮಾತಾಡಲಿ ಹೋಗ್ತಾರೆ ಅರಿತ ರೊಟ್ಟಿ ಮಾತಾಡಲಿ ನನ್ನ ಮಮ್ಮಿನ ರೆಸಿಪಿ ಅವಿನ ಏನು ಮಾತಾಡಲೆ ಬೊಕ್ಕ ಇಟ್ಲಿ ತಕ್ಷ ವೆಂಚಾತನಲ್ಲಿ ಮುಲ್ಪ ಒಂದು ಆತನ ಅನ್ನ ಕಟ್ ಮಾಡಿದ್ದು ನಮ್ಮದು ಮುಲ್ಪ ತುಲೆ ದಾಲೇಜಿ ಪೂರಿದಲ್ಲಕ ಹೆಡ್ಡೆ ಹಾಕೊಂಡು ಒಂಚೂರು ಟೇಸ್ಟ್ ಹಾಕೊಂಡು ಸಕ್ಕರೆ ಒಂಚೂರು ಪಾಡ ನಿಕ್ಲಿ ನೆಕ್ಸ್ಟ್ ಏನೈತೆ ರೆಸಿಪಿ ನಾನು ಶೇರ್ ಮನ್ಪೆ అయితే నేను అమ్మసర్డెం కాయచి కాండే నెక్స్ట్ టైం ఆయనకి షేర్ మనపై అంటిల్ దెన్ టేక్ కేర్ బాయ్